ಗುತ್ತೊಂದುಂಡು. ಎಂಕಲೆ ಇನಿ ಈ ಖುಷಿಟ್ ಒಂಜಿ ಜೋರು ಬಸ್ತ ಬರ್ತದೆ ಖುಷಿಟ್ ಈ ಕುಂಬುಡ ಹಲ್ವ ಮಲ್ತದಿಲ್ಲ. ಬಾರಿ ಸ್ವೀಟ್ ಬಂದ ಹಲ್ವ, ಕುಂಬುಡ ಹಲ್ವ. ನಾನು ಎಂತ ಮಲ್ಕೊಂಡು ಕಲ್ತ್ಕೊಡೋದಿಲ್ಲ. ಇನೇಕ್ಲ ಒಂಜಿ ಇಡೀ ಕುಂಬುಡದ ಹಲ್ವ ಮಲ್ಪರೆಗುಲ್ಲ. ಒಂಜಿ ಇಡೀ ಕುಂಬುನು ಕಟ್ ಮಲ್ತದು ಪಿರಿಯಸೋಡು ಅವೇನು. ಈ ಹಲ್ವದ ಬೇರೊಡಗೆ ನೀನು ಧರ್ಮ ನೆರ್ಪನ್ ತಿಂಡ ಪಂಡ ಕುಂಬುಡ ಇಡೀ ಕುಂಬುಡನು ಇಲ್ಲಾಡು ಕಟ್ ಮಲ್ಪರೆ ಬಲ್ಲಿಗೆ ಏನಕ್ಕಂದು ಗೊತ್ತುಜ್ಜಿ ಪೂರ ಪನ್ಪೇರು. ಈಗ ಮೀನಿ ಗೊತ್ತುಂಡ ಕಮೆಂಟ್ಸ್ ಮಲ್ಪಲೆ. ಇಂಚ ಪಿರೆಸೋಡು ಪಿರೆಸಿದು ರೆಡಿ ಆತುಂದುಲೆ. ಇಂದು ಪಿರೆಸಿದಿನ ಕುಂಬುಡ. ಪೀಸಿನ ಕರ ಕುಂಬುಡನು ಒಂಜಿ ಮೆಜರ್ ಮಲ್ಪರೆಗ್ ಒಂಜಿ ಬೌಲ್ಗು ಪಾಡ್ದು ಐಕ್ ಪಾಡೋಡು. ಅವು ಏತ್ ಆಪುನಂತ ತೋಡು, ಏತ್ ಬೌಲ್ ಆಪುನಂದು. ನೆಟ್ಟಿತ್ತೆ ಆಜಿ ಕಪ್ಪು ಕುಂಬುಡ, ತುರಿದಿನ ಕುಂಬುಡ ಉಂಡು. ಉಂದು ಸರಿ ಬೇಯ್ಪಾವೊಡು. ಉಂದು ಬೇಯ್ರ ಪದ ಸುಮಾರು ಪರ್ತು ಪೋಪುಡು. ಉಂದು ತೆಂಚನೆ ಬೇಯ್ಪಾವೊಡು. ಎತ್ತ ಉಂದು ಪೂರ ನೀರು ಪೂರ ಆಜೋಡು, ಆತ ಬೇಯ್ಪಾವೊಡು, ಆತ ಪೊರ್ತು ಆವಡು ಬೊಕ್ಕಾಡು ಸಕ್ಕರೆ ಪಾಡ್ರಿ. ಇದು ಫಸ್ಟ್ ಇತ್ತು ಫುಲ್ ಬೇಯ್ಪಾವೊಡು ನೀರು ಆಜನ ಮುಟ. ಬೀಜ, ದ್ರಾಕ್ಷಿ ಬೊಕ ಬಾದಾಮ್ ಉಂದೆನ್ ಮಾತ ನೈಟ್ ಫ್ರೈ ಮಲ್ಪೊಡು. ಒಂತಂತ ಡ್ರೈ ಆವೊಂದುಂಡು ನೀರು ಮಾತ. ಅಂಚ ಒಂಚೂರು ಕಲರ್ಲ ಬೊಕ ಚೇಂಜ್ ಆಪುಂಡಂತೆ, ಲೈಟ್ ಅಂಚ ಬ್ರೌನ್, ಲೈಟ್ ಬ್ರೌನ್ ಅಂಚ ಕಲರ್ ಚೇಂಜ್ ಆಪುಂಡು. ಇತ್ತೆ ಸಕ್ಕರೆ ಪಾಡೋಡು, ಮೂಜಿ ಕಪ್ಪು ಸಕ್ಕರೆ. ಆಜಿ ಕಪ್ಪುಗು ಬರಬರಿ ಮೂಜಿ ಕಪ್ಪು ಸಕ್ಕರೆ ಪಾಡೋಡೆ. ಕಮ್ಮಿಲ ಮಲ್ಪರೆ ಬಲ್ಲಿ. ಸಕ್ಕರೆ ಮಿನಿ ಕಮ್ಮಿ ಮಲ್ತಂಡ ಅವು ಪಾಕೋಗು ಬರ್ಪುಜಿ, ಕರೆಕ್ಟ್ ಆದ್ ಬರ್ಪುಜಿ ಅವು. ಅಂತೆ ಸ್ವೀಟ್ ಅಂತೆ ಮಾತ್ರ ಒಂಚೂರು ಜಾಸ್ತಿ ಆಪುಂಡು ಮಾತ್ರ ಸ್ವೀಟ್. ಒಂದು ಶುಗರ್ ಫುಲ್ ಇತ್ತೆ ನೀರುಂಡು, ಅವು ಫುಲ್ ಡ್ರೈ ಆವಡು. ಅಡಿಪತ್ತ ಇಂಚ ಅಡಿಟ್ ಅಂತರ ಬಿಟ್ರೆ ಫುಲ್ ಬುಡೋಡು ಅಂಚ. ಒಂತೆ ಕಲರ್ ಪಾಡೋಡು, ಬೋಡ್ತಿನ ಪಾತ್ರ ಪಾಡೋಡು. ಪಾಡೊಂದು ಇಜ್ಜಿ ಅಂಡ ಪಾಂಡಲ ಹಾಕಿ. ಒಂದು ವೀಡಿಯೋ ಹುಡುಗಿ ದುಬೈದಾಗಲೇ ಮಲ್ಪುನತ್ತು. ಒಂದು ನಮ್ಮ ಊರ್ದಾಗಲಿ ದುಬೈದಾಗಲೇ ಶೇಖನಾಗ ಪೂರ ಒಂಟೆ ಕುರಿ ಪೂರ ಇಡೀ ತಿನ್ಪಿ. ಅಂತೆ ನೆಯ್ಯಿ ಪಾಡೋಡು. ಅಂತೆ ನೆಯ್ಯಿ ಬೊಕ ಅಂಚ ಏಲಕ್ಕಿ ಪೂರ ಪಾಡೋಡು, ಏಲಕ್ಕಿ ಲವಂಗ ಪೂರ ಪಾಡೋಡು. ಡ್ರೈ ಆವ ಬರ್ತದೆ, ಒಂದು ಫುಲ್ ಡ್ರೈ ಆವೋಡು. ಆವ ಬರ್ತದೆ ಡ್ರೈ. ಅಂಚಿನ ಚೂರು ಉಪ್ಪು ಪಾಡೋಡು, ಒಂತೆ ಒಂತೆ ಚೂರು ಟೇಸ್ಟ್ಗೆ ತಕ್ಕ ಒಂತೆ ಚೂರು ಉಪ್ಪು ಪಾಡೋಡು. ಕರೆಕ್ಟ್ ಡ್ರೈ ಆವೋಡು. ಇಂಚ ಚಮಚಕ್ಕೆ ಪೂರ ಪತ್ತರ ಬೆಲ್ಲೆ, ಇಂಚ ಪತ್ತರ ಬೆಲ್ಲಿ ಬೊಕ್ಕ ಬಾಜನಗ ಇಂಚ ಪತ್ತರ ಬಿಟ್ರೆ ಆರೆ ಬೆಲ್ಲಿ, ಪತ್ತರ ಬೆಲ್ಲಿ ಅಂಚ ಡ್ರೈ ಆವು. ಇಂಚ ಅಡಿ ಅಡಿ ಬಿಡೋಡು, ಪೂರ ಡ್ರೈ ಆವು ಬರ್ತದೆ. ಆವಿಡ ಬೊಕ್ಕ ನಮ್ಮ ಡ್ರೈ ಫ್ರೂಟ್ಸ್ ಪೂರ ಪಾಡೋಡು. ಯಾಕಡೆ ನೈಟ್ ಡ್ರೈ ಫ್ರೂಟ್ಸ್ ಮಲ್ತ ಹಾಕೊಂತ ರೆಡಿ. ಸಾಧಾರಣ ಒಂಜಿ ಒಂದು ಮಲ್ಪರೆಗೆ ಸಾಧಾರಣ ಒಂಜಿ ಮುಕ್ಕಾಲು ಒಂಜಿ ಗಂಟೆ ಬೋಡು, ಫುಲ್ ಡ್ರೈ ಆಗ್ಬಿಡುತ್ತೆ. ಅಂಚ ಪುನಃ ಒಂದು ಮುಕ್ಕಾಲು ಗಂಟೆ ಬೋಡು. ಕೋಡೆಲ ಕಾಂಡೆ ಇಂಕ ಹಲ್ವ ಮಲ್ತಿತ್ತ. ಅವು ರಾತ್ರಿ ಬತ್ತಿನ ಕೇನೊಂದಿತ್ತೆರ್ಗೆ ಮೂಲು. ಆತ್ ಪಂಡ ಆತ್ ಟೇಸ್ಟ್ ಆತಂಡ್. ನಮ್ಮ ಕುಂಬುಡ್ದ ಹಲ್ವಾ ರೆಡಿ ಉಂಟು.